ದಾಲ ಜ್ಯೂಸ್ ಕೊರ್ಪು ಜಾರ ಹಾಯ್ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನಿರಂತರವಾಗಿ ನೋಡ್ತಾ ಇರಿ ನಿಮ್ಮ ನೆಚ್ಚಿನ ಸ್ಪಂದನ ವಾಹಿನಿ. ನಮಸ್ಕಾರ. ನೆರಡು ನೆರಡು ಇರ್ ನಮ್ಮ ನೇ ಅಂಗಡಿ ಪೂಜೆ ಆತನೆ ಅವ ಆರೆಗ್ ರಂಜಿತಾ ಮದಿಮೆ ಆಯ್ತು ಜವಾಬ್ದಾರಿ ಉಂಟು ಇರೆಗ್ಲ ಬಾರ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಯಾನ್ ದೂರ ಪೋಂದುಲ್ಲೆ ಪಂಡ ಯಾನ್ ಇನಿ ಕುಡ್ಲ ಪೋಂದುಲ್ಲೆ ದಾಯ್ ಪಂಡ ಸ್ಪಂದನ ಟಿವಿ ದಕ್ಲೆ ಏನಾನ ಇಂಟರ್ವ್ಯೂಗ್ಲೆ ಇದ್ದೇರು ಇಂದೇನ ಫಸ್ಟ್ ಇಂಟರ್ವ್ಯೂ ಏನಾನ ಒಂಜಿ ಗುರ್ತಿಸಾದ್ ಇನಿ ಇಂಟರ್ವ್ಯೂಗ್ಲೆ ಇದ್ದೇರು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಎಂಚೆ ಪೋಂದು ನಿಕ್ಲ ಸಪೋರ್ಟ್ ಇತ್ತನೇರ್ದಾದ್ರ ಏನಾನೊಂಜಿ ಇಂಟರ್ವ್ಯೂವಿಗೆ ನಿಲೆ ಇದ್ದೇರು ನಿಕ್ಲ ಸಪೋರ್ಟ್ ಮಲ್ತಿನೆಟ್ ಯಾನಿ ಈತ್ ಬೈದೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತೇರೆಗ್ಲ ಕುಡ್ಲಾಡೆ ಇಂಕೊಂಜಿ ವ್ಲಾಗರ್ ತಿಕ್ವೆ ಪಂತೇರು ತೂಕ ತಿಕ್ವೆ ರಿಜ್ಜನ್ ಗೊತ್ತಿಜ್ಜಿ ಅಂಚನೆ ಪೋಯಿ ದಾದಾಪ ಪಂದ್ ತೂಕ. ದಾದ ಕತ್ತಲೆ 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 ಉಂಡು ಈ ಮೇರೆ ನಾ ಗೊತ್ತಿಪ್ಪುಂಡು ಮಾತೇರಿಗ್ಲ ಇರೊಂದು ದಾಲ ಜ್ಯೂಸ್ ಕೊರ್ಪು ಜಾರ ಹಾಯ್ ಯಾ ನೀರು ಮೇಕಪ್ ಮಲ್ಪೆರೆ ಬಲ್ತೀನಿ ಅಂದೆನ್ನೆ ಇಜ್ಜಿ ಆರು ಬಂಡ ಅರೆಗೆ ನಾಚಿಗೆ ಹ್ಯಾಂಡ್ ಬಂದು ನೀನು ಚೂರು ಜಾಸ್ತಿ ತೋಚಿ ಪಾತೇರ್ಲಿ ಇರ್ ಮಸ್ತ್ ಪಾತೇರ್ ಬರತ್ತ ನರ್ವಸ್ ಡೈಲಿ ಓ ಮೈ ಗಾಡ್ ಪಲ್ಲೆ ಡೇ ಯಾ ಬೈದೆ ಜ್ಯೂಸ್ ಕೊರ್ರೆ ಇಜ್ಜದಲ್ಲ ಫಸ್ಟ್ ಬೊಕ್ಕ ಏತು ದೂರ ಅಲ್ಪ ಬರೋಡ ಅಂಡ ಅವು ದಾದ ಗೊತ್ತಂಡೆ ಒಂಜಿ ಮೊಬೈಲ್ ಬ್ಯಾಗ್ ಇದ್ದಿತ್ತೆ ಅವು ಸೈಲೆಂಟ್ ಇತ್ತಂಡು ಅಂಚದೆ ಪೆರಾಯ್ಚಿ ರಡ್ ದುಬೈ ಹಿಡ್ದು ಕಾಣಪ್ಪಲ್ಲ ನಿಮ್ಮ ಮೊಬೈಲ್ ಅಮೇರಿಕದ ಕಾಣಪ್ಪಲ್ಲ ರೀ ಕಮ್ಮಿ ಅಂತ ಹಾಡು ಅಂದೆ ಹಾಯ್ పొసత్తుకి ఏంటి ఉదారే అందే కథలు కథలు ఉంటాయి. ಸಾಕಷ್ಟು ಹೆಣ್ಣು ಮಕ್ಕಳು ಹೀಗೆ ಇದ್ದೀರಾ. ಹಳ್ಳಿಯಲ್ಲಿ ಮಧ್ಯಮ ವರ್ಗದಲ್ಲಿ ಹುಟ್ಟಿ ತಂದೆ ತಾಯಿಯನ್ನ ಬಹಳ ಚೆನ್ನಾಗಿ ನೋಡ್ಕೊಳ್ಳುವಂತ ಹೆಣ್ಣು ಮಕ್ಕಳಿಗೆ ಈ ಕಾರ್ಯಕ್ರಮ ಸಮರ್ಪಣೆ ಅಂತ ಹೇಳ್ತಾ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನಿರಂತರವಾಗಿ ನೋಡ್ತಾ ಇರಿ ನಿಮ್ಮ ನೆಚ್ಚಿನ ಸ್ಪಂದನ ವಾಹಿನಿ. ನಮಸ್ಕಾರ. పల్ని దాదా పని పని బాయ్ ಇರ್ ಬಾಯ್ ವನ ರಿಮೂವ್ ಬಂತ ಹೊಡಿತಂಡ ವನಸ್ವನರ ಬೈದ ದಾದ ಪಲ್ನಿ ವ್ಲಾಗ್ ಪೂರ ಸ್ಟಾಪ್ ಮಾಡಿದ್ದೀರಿ. ಓ ಕಿಟ್ಟಕೆರೆ ಮುಳು ಕುಲ್ದೇರ ಜಾಗ ಇಚ್ಚಿ ಮಾಲೆ ಮಾಡ್ತಾರೆ. ಸ್ವಲ್ಪ ಲೊಕೇಶನ್ ಗೊತ್ತಿದೆ. ಮಳೆ ಮತ್ತೆ ತಿಂದಿದ್ ಪೋಲೆ ವ್ಯೂವರ್ಸ್ ನಾನು ಹೆಂಗೆ ಬರಲ್ಲ ಬದು ತಿಂದು ಪೋಲೆ ಎನ್ನ ವ್ಯೂವರ್ಸ್ ಇಲ್ಲ ಆಯ್ತು.
ಯಾಕ್ಲೆ ಪೂರ ಬೇಜಾರಾತಂಡು ಬ್ಲಾಗ್ ಸ್ಟಾಪ್ ಮಾಡ್ತಾರೆ ಪ್ರಮೋಷನ್ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಾತಾಡಲ್ಲ എന്നോട് സബ്സ്ക്രൈബ് ಮಾಡ್ಕೊಳ್ಳಿ ವಿಡಿಯೋನ ವಾಡೊಂದಿಜ್ಜೇರು ಜಿಪಿ ಕ್ರಿಯೇಷನ್ ವಿಡಿಯೋ ಪಾಡ್ಜಿಂದ ಒಂದು ತಿಂಗಳು ಸಾಂಗ್ ಆಡ ಬಿಡೋ ಅದು ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ಬೇರೆ ಬಂದು ಇನ್ಸ್ಟಾಗ್ರಾಮ್ ಏರ್ ಮಾತಾಡ ಫಾಲೋ ಮಾಡ್ತಾರೆ ಫಾಲೋ ಮಾಡ್ಕೊಳ್ಳಿ ಜಿಪಿ ಬಿರುವಾಸ್ ರಂಜಿತನ ಅಕೌಂಟ್ ಇದೆ ಅದು ಜಿಪಿ ಸಿಂಗರ್ ಸಿಂಗಲ್ ಈರ್ ಎಡಿಟರ್ ಓ ಸಿಂಗಲ್ ಅಮ್ಮ ನಮ್ಮಲ್ಲ ಫ್ಯಾನ್ ಅದಕ್ಕೆ ಈ ಬ್ಲಾಗ್ ಅಂದ ಅರೆ ರಾಧ ಬನ್ಬಾರ್ ಲೈಕ್ ಕೊರ್ಲೆ ಅಮ್ಮ ಮನದು ಪೇರು ರಂಜಿತನ ಗೇಂಡೆ ಬಂದು ಮಲ್ಲ ಫ್ಯಾನ್ ಈರ್ನ ಮಗಕ್ಕೋಸ್ಕರ ಒಂಜಿ ಲೈಕ್ ಕೊರ್ಲಿ ಒಂದು ಸಾಂಗ್ ಡೆಡಿಕೇಟ್ ಮಾಡ್ಕೊಳ್ತೇನೆ ಬನ್ನಿ ಅವು ಬರ್ತದೆ ಎಡಿಟ್ ಮಾಡ್ತೀನಿ ಅವೇನು ಚೆನ್ನಾಗಿ ಈಗ ಲಂಚ ಸಾಂಗ್ ಬರೋದು ತುಳು ಬಲ್ಲಿ ಮಕ್ಮುನಕ್ಕೆ ಏನೊಂದುಂಟು ಸಾಂಗ್ ಉಂಟು ಇದನ್ನು ಮುಗಿದು ಝೂಮ್ ಮಾಡಿ ಇದ್ದಾರೆ ಇಜ್ಜಿ ಎಡ್ಡೆ ಬರ್ತೀನಿ ಆತ ಬೋಲ್ರಿಲ್ಲಾರು ದಾಳ ಮೇಕಪ್ ಮಲ್ಪಡು ನಿಜ್ಜಿ ಪೊನ್ನದ ಲೆಕ್ಕ ಈರನ್ ತೂಪಂಡ ಆರ್ಲ ಕೈ ತಲ್ಕೊಳ್ಳೊಂದಿಜ್ಜೆ ಆರ್ನಲ್ಲ ಬರ್ಕೊಂಡು ಓ ಎಡಿಟ್ ಬರ ಮಲ್ಪರ್ ವಾಟ್ಸಕ್ಕು ಅಂದೆ ಏಪಲ್ ಬರ್ತದ ಮೂಲೆ ಉಂಟ ಪೊರೆಸ ಅಂತ ಎಬ್ಬು ಭಯಂಕರ ಮಾರ್ರೆ ಸೆಕೆಂಡ್ ಅವು ಬೇಲೆ ಅಂಚೆನದ ಸೆಕೆಂಡ್ ಇಟ್ಟಿತ್ತು ಲೆಕ್ಕ ಇರಿ ಒಂದು ಕಮ್ಮಿಡಿ ಕೊಡ್ತೀರಾ ಹಿಂಗೆ ಖುಷಿ ಆಂಡು ಈರು ಪನ್ನಿಗೆ ಆಯ್ತಾ ಅರೆಗ್ ಇನ್ನು ಇಂಟರ್ವ್ಯೂ ಇರ್ತೈತಿ ನೂಡಲ್ಸ್ ನೆರಡು ಇರೇಗ್ ನೆರಡು ಈರ್ ನಮ್ಮ ಆ ಪಂಡ ಅಂಡಿ ನಾ ಪೂರ್ಪ ತಿನ್ನಿ ಅಮ್ಮ ಓ ಮೈ ಗಾಡ್ ಮೋನೆನಾ ತಿನ್ಪುಜಿ ಅನ್ಕುನ ಅವು ವ್ಲಾಗ್ ಬಂದಾಗ ಇರ್ನ ಕರದ ಆದಿ ಬಿರಿಯಾನಿ ಬೇರ್ನ ಲೆಕ್ಕಡು ಬಿರಿಯಾನಿ ಮೇರೆ ಲೆಕ್ಕಡು ಗುರುಮ ಲೆಕ್ಕಡು ಇದಕ್ಕೆ ಬರ್ತದೆ ಆಫರ್ ಎಂಚೋಂಡು ಬಿರಿಯಾನಿ ಎಂಚೋಂಡು ಮೊಗಲ ಬಿರಿಯಾನಿ ಬಂದಾಗ ಏನ ನೂಡಲ್ಸ್ ಮಾತ್ರ ಖಾಲಿ ಅದಾಗ್ತದೆ ಮೇರ್ ಬಿರಿಯಾನಿ ಮಲ್ಪುನ ಎಡಣ್ಣ ಅಮ್ಮ 5 ಸ್ಟಾರ್ ರೇಟಿಂಗ್ ಕೊಡ್ತೀನಿ ಟಿಕ್ಕ ಗ್ಯಾರೇಜ್ ಅಂಗಡಿ ಪೂಜೆ ಆತನೆ ಅವ ಆರೆಗ್ ಇಡೆ ಬಲ್ಲೆ ಬಲ್ಲೆ ಒನಸೊಂದು ಕೊಡಿ ಥ್ಯಾಂಕ್ ಯು ಒಂದು ಬಿರಿಯಾನಿ ತೆತ್ಕೊರ ನೀಕ್ ವೆಲ್ಕಮ್ ಬಾಯ್
ಸಿಂಗರ್ ಕಾರ್ದೇ ಇದ್ದೀರಿ ಹೊಸತ್ ಕಂಗ್ರ್ಯಾಚುಲೇಷನ್. ಏನನ್ನ ಇಡೆ ಮುಟ್ಟ ಬುಡ್ನೆಕ್ ಥ್ಯಾಂಕ್ ಯು. ನಾನಂಚಿ ಕಾರ್ ದೆಪ್ಪಳಿ ಅತ್ತಿ ನಾನಂಚಿ ಕಾರ್ ದೆಪ್ಪಳಿ ಎಂಕೊರಿ ತಿಕ್ವೆ ಪಂತೇರು. ಹಾಯ್ ಯಾನ್ ಫಾಸ್ಟ್ ಅತಿ ಮಲ್ಪರೆ ಜಾನಪುರ ದಿಯೋಂದೇರಿ ಯಾನ್ ಜನಲೆತ ವೈಜಿ ಬೇರೆ ಫಸ್ಟ್ ಟೈಮ್ ಏನ ನೋಡಗಲೇ ತಂಬ ಇದ್ದೀರಿ ಫಾರಂ ಮಾಲ್ಗೆ. ಫೋರಂ ಮಾಲ್ ಬೇರೆ ತೂದಿಪ್ಪಾರು ಬ್ಲಾಗ್ ಮಲ್ತೊಂದಿರು ಸಪೋರ್ಟ್ ಮಲ್ಪ್ಲೆ ಏನಿರೆ ಮೆನ್ಷನ್ ಮನ್ಪೆ ಅಪ್ಪ ಇರೆ ಸಪೋರ್ಟ್ ಮನ್ಪಿರಿ ನಾ ವ್ಯೂವರ್ಸ್ ನಾಕೆ ಮಾತ. ಥ್ಯಾಂಕ್ ಯು ಸೋ ಮಚ್. ಇಲ್ಲೆಲ್ಲ ಬರ್ತೀನಿ. ವೆಲ್ಕಮ್. ಯಾನ್ ಲೆಟ್ಟಿ ಕೂಲ್ ಬರ್ತೀನಿ. ಓ ಇರ್ ವ್ಲಾಗ್ ಮಲ್ತೊಂದಿಲ್ಲಾರ ಮಲ್ತೊಂದಿಲ್ಲೇರು ನೀ ಫಿಲ್ಟರ್ ಮಾಡ್ಲಿ ನಮ್ಮ ಮನೆ ಬಲ್ಬಾರು ಫಿಲ್ಟರ್ ಎಡಿಟಿಂಗ್ ಮಾಡ್ಬಿಟ್ಟು ನಾವು ಫಿಲ್ಟರ್ ಮಾಡ್ಲಿ ಬೇರತ್ತ ಎಡಿಟಿಂಗ್ ಮಾಡಿ ಬೊಲ್ದು ಇರ್ಲಿಕ್ಕಾನೆ ಬೊಲ್ದು ಬಾರೋಡು. ಹಾಯ್ ನಮಸ್ತೆ. ಈರು ಉದ್ದೋಲ್ಲಾರ ಹಿಂಗೆ ತೋಜುನತ ನಾನು ಉಲ್ಲೇತೆ ಎದುರು ಒಂದು ದೇ ಇರೇಗ ಒಂಜಿ ಬಾಲಂಡು ಪನೊಂದು ಆತು ಕ್ಯೂಟ್ ಉಲ್ಲಾರ ಎಂಕಲ ಪೂರ ಕ್ಯೂಟ್ನೆಸ್ ಪೋತುನ್ ಮದ್ಮೆ ತುಂಬಿ ರಂಜಿತಾನು ತೂತರನಿ ತುಂಬೇರೇನು పోయి ఒడి బాబు ಶಾಪಿಂಗ್ ಯಾವ ಇಲ್ಲ ದಿಯರ ಜಾಗಿಜ್ಜಿ ಮುಲ್ಪ ವಿಡಿಯೋ ಶೂಟ್ ಮಾಡ್ಪಲ್ಯ ತಾವು ಒಂಜಿ ಹಾಯ್ ಮಲ್ಪೆ ಬಂಗೋಟು ಬ್ಲಾಗ್ ಮಲ್ತೊಂದಿಲ್ಲ ಒಂಜಿ ಹಾಯ್ ಮಲ್ಪುಜಿ ಮುಲ್ಪ ಡ್ರೆಸ್ ಪೂರ ಕೊನೋಲಿಯಾ ಮತ್ತೆ ದೀತಿನ ಮಾತ್ರ ಇರ್ ನಮ್ಮ ಮಗ ಕೊಂಚುಕೊಂದೋಲಿ ಇದು ದಾದಿ ದಂಟು ನಲ್ಪ ಅವು ಮೂಲು ಅಲ್ಲಿ ನೀನಿ ಕಣ್ಣು ತೋಜಂದಿನ ಕಲೆಗ್ ಕನ್ನಡಕ್ಕ ಸ್ಟೈಲ್ ಇಜ್ಜತೆ ಕನ್ನಡಕ ಯಾನ್ ಫಿಲ್ಟರ್ ಪಾಡ್ದೆ ಅವೆ ಫಿಲ್ಟರ್ ದೀಲೆ ಆರ್ ಮಸ್ತ್ ಫೇರ್ ಅಂಡ್ ಹ್ಯಾಂಡ್ಸಮ್ ಅದು ಕ್ಯೂಟ್ ಅದು ತೋಜೋಡು ಇಜ್ಜಿ ಆರು ತೂಯಿನ ಲೆಕ್ಕನೇ ಉಲ್ಲೇರಿತ್ತೆ ಕ್ಯಾಮರಾಡ್ ಎಂಚ ತೋಜ್ಬೇರೆ ಅಂಚೆನೆ ಉಲ್ಲೇರಿ ಕ್ಯೂಟ್ ಅದೇ ಉಲ್ಲೇರು ಬೊಕ್ಕ ಇತ್ತೆ ನಿಜ ಪನ್ಪೆ ಎಂಕಲ ಫಿಲ್ಟರ್ ಪಾಡ್ದಾರತ್ತೆ ಇರು ಎಂಕಲ ಓ ಮೈ ಗಾಡ್ ಇರ್ ಪಾಡೋಡು ಬೊಲ್ದಿಜ್ಜಿ ಒಂಚೂರು ಸ್ಕಿನ್ ಇಶ್ಯೂಸ್ ಉಂಡು ಒಂಚೂರು ఇంకల ఇల్లదట్ మళ్ళిచ్చి మళ్ళా మోల ಯಾನ್ ದಿನಕ್ಕೊಂಜಿ ದಿಗಡ್ಕೊಳ್ದು ಆ ಬ್ಲಾಗ್ ಮಲ್ದೆ ಇಂತ ಈತ ಮಲ್ಲ ಎಲ್ಲಿತ್ತದುಂಡ ದೆಡ್ಡಿಂಡು ಅದನ್ನ ದೀಪಾವಳಿ ಕಟ್ಟದನ ಈರ್ ಪನ್ನೆ ಎಕ್ಸ್ಪ್ಲೈನ್ ಮನ್ಪ್ಲೆ ಇರ್ ಕುಡ್ಲದಾರೆ ಆಯ್ತಾ ಅತ್ ಇಂಬಿರು ಕುಡ್ಲ ಡಿಪ್ಪು ನಿಗೆ ಕುಡ್ಲ ತಿರ್ಗಿ ಇಜ್ಜೇರು ಹಸ್ಬೆಂಡ್ ಬರೀ ಸೈಡ್ ಇದ್ದಾದ ಒಂದು ಓರೋಡು ದಾಲ ಗಮನ ಕೊರ್ರೇನೆ ಶಟ್ ಆ ರಿಂಕ್ ನೆರೊಂದು ಪೇರು ನಿಕ್ ಗಮನ ಕೊರ್ರೆ ಅಯ್ಯೋ ದೇವಾ ಅಂಚ ಗೊತ್ತುಂಟು ಕೆಲವು ಬೊಕ್ಕ ಎಂಚೆಲ್ಲಾರ ಎಂಚುಂಡು ವ್ಲಾಗ್ ಪುರ ಅವನು ನಡತೊಂದು ಏರ್ಲ ತೂಪು ಜನ ಅಂತೆ
ಅಯ್ಯೋ ಯಾನಿರೇನ ಇನ್ನು ಮಲ್ಪೆ ಇಂಚಿನ ಮೆನ್ಷನ್ ಮನ್ಪೆ ಏನ ವಿವರ್ಸ್ ಮಾತ ಈರ್ನ ವಿಡಿಯೋ ತೂಪೇರು ಐ ಬೊಕ್ಕ ಇರೆಗ್ಲ ಸಪೋರ್ಟ್ ಮನ್ಪೆ ಮನ್ಪುಲೆ ಇಂಕುಲ ಅವ ಪಿರ ಪಿರ ಪೋದು ಮೀ ಪೂರ ಹೊಚ್ಚಿ ಮಾರ ಇರಲ್ಲ ರತ ಪನರೆ ಇಂಕು ದಾದೆ ಕೇಫುಲ ತೋಲೆ ಮೆಲ್ಲ ಬೋಲೆ ಪೂರ್ಣ ಯಾನ ತೀರ್ ಅಲ್ಲೆಡ ಪಾತೆರ್ಲೆ ಕಾಲೇಜ್ ಅಂಡಲ ಬೋಪೇರ್ ಮಾರೆ ಇತ್ತೆ ಆಂಡಲ್ಲ ಹಾ ಜಾಬ್ ನಾಡೋಡು ಓ ಇತ್ತೆ ಉಳ್ಳೇ ಇರುತ್ತೆ ಜಾಬ್ ಕ್ಯಾಮರಾ ಬರ್ತಾರೆ ಇನಿ ಮಾತ್ರ ಅವೆ ಅಲ್ಲಕ್ಕೇನ ಕ್ಯಾಮರಾಮ್ಯಾನ್ ರಿಕ್ವೆಸ್ಟ್ ದ ಮೇರಿಗೆ ತುಷ್ಪೌಡ ನೀನು ವರ್ಷದ ಮಗೆ ಬರ್ತಾನೆ ಕ್ಯಾಮರಾ ಆಯ್ ಪತ್ತು ಹತ್ತು ಓರೋರ ಪತ್ತುವೆ ಮಗೆ ಮಲ್ಲ ಆಯ್ ಪಂತೆ ಈ ಸಾರಿ ಅಭ್ಯಾಸ ಮಂತೊಂದು ವಿಡಿಯೋ ಮನ್ಪುರಂತ ದೀಪಾವಳಿ ಬುರಿಂಚಾಂಡಿ ಏನ್ ಪಟಾಕಿ ಪಡಾತಾರೆ ಬಾರಿ ಗೌಜಿದಾಂಡ್ ಆತಿಜಿ ವಿಡಿಯೋ ಬರ್ಪುಣತ್ತು ಪಟಾಕಿ ಬಿಡೋದು ಕಜಾವ್ಸ್ ಅಂತ ಅವಳು ಉಂಟು ಅಡಿಪಂದವೆ ನಾನು ಅಪಗನೆ ಬುಡಿಯೇ ಅಪಗನೆ ಆಡ್ತೆ ಅವೆಡ್ಡೆ ಬೇಲೆ ಹೌದಾ ಮದಿಮೆ ಆಯ್ತಿಚ್ಚಿ ಅಂಚ ಆತು ಟೆನ್ಷನ್ ಇಜ್ಜಿ ನಮ್ಮೈತೆ ಅಡ್ತುಜಿನ ಐತೆ ನಮಗ್ ಹಾಕಿರ್ ಮದಿಮೆ ಆಯ್ತಿದ್ದು ಜವಾಬ್ದಾರಿ ಉಂಟು ಅಂಚ ನಪ್ಪಟಿ ಇರೆಗ್ಲ ಬರ್ಪುಂಡ ಅವೆ ಬೇಗ ತಾಸ್ತು ಜವಾಬ್ದಾರಿ ಬರಡು ಎನ್ನೊಟ್ಟಿಗೆ ಬೈದೇರು ಒಂಜಿ ಸೆಲ್ಫಿ ಹ್ಯಾಂಡಲ್ ದೆಪ್ಪೇರ ಮಾರ ಲಾಸ್ಟ್ ಸೆಲ್ಫಿ ದೆಪ್ಪಿನಾಗ ಒಂದು ಬ್ಯೂಟಿಫುಲ್ ಜಾಗ ಒಂದು ಇಂಚಿನ ಮಲ್ದಂಟೊಂದು ಏತ್ ಸರ್ತಿ ಬೈದ ರೆಡಿ ಆಯ್ತಾರ ಏಪಲ ಕಂಡ ನಾನು ಲೆತ ಬರ್ಪುನಿ ಸಂಬಳ ಐವೇಟಿಗೆ ಶಾಪಿಂಗ್ ಬೋ ಎನ್ನ ಲೆಕ್ಕನೆ ಅವು ಬೊಚ್ಚಿ ಅವು ಅಗ್ಗ್ಯಾರೆ ಕರುಕುರು ಬಂಗಾಪು ಅವು ಲೋಟತ್ತಿ ಕೋನು ಛೇ ಏಪಲ ಕುಡ್ಲಡೆ ಈ ರೀತಿ ಕನ್ನಡ ಆತೀರ್ನ ನಿಕ್ಲೆ ಬೋಡ ಅಣ್ಣ ತಿನ್ನರ ಇಡೀನಿ ಬಲಿ ಇಡೆ ಬಲೆ 200 ರೂಪಾಯಿದ ಫಸ್ಟ್ ಮಲ್ಲ ರೇಟ್ ಇದೆ ಸ್ಟಾರ್ಟ್ ಮಾಡಿಕೊಡು 200 ರೂಪಾಯಿದ 210 ರೂಪಾಯಿದ ಫಸ್ಟ್ ಇವಾಗ 200 ನೆಟೇರ್ದೆ ಕೊಡ್ತೀವಿ ಹೆಂಗೋಸ್ಕರ ಒಂದೊಂದೇ ಬೈದೇರು ಪಾಪ ಇರುಳ್ಳೆ ಉಳ್ಳೆ ಅಲ್ಲಿ ಬಂಜಿಡು ಫುಲ್ ಉಂಡತಿ ಅವಳು ಖಾರ ಖಾರ ತಿಂದು ಬರ್ತೀನಿ ಚೂರು ತಿನ್ಪರೆ ಜಾಸ್ತಿ ಹೌದು ಸರ್ ಮಣ್ಣಲ್ಲಿ ಕೊಂದಿತ್ತೆ ಇನ್ನು ಮಾತಲ್ಲ ಚೂರು ಚೂರು ಪಾರ್ದು ಬರ್ರೆ ಓ ಇರು ಫುಡ್ಡಿ ಅದೇ ಯಾತೇನು ತಿನ್ನಂದ ನಾನು ಅಂಚ ಮಾತೆಲ್ಲ ತಿನ್ಪೇರಿ ತಿಲ್ಲೆ ಎಡ್ಡೆ ಉಂಡು ಇಷ್ಟ ಅಂಡೆ ಇಷ್ಟ ಆಡತ್ತೀರಿಗೆ ಜಾಸ್ತಿ ಟೇಸ್ಟ್ ಉಂಟು ಅಂಚನೆ ಇನ್ನ ಸೆಲೆಕ್ಷನ್ ಕರೆಕ್ಟ್ ಉಂಟು ನನ್ನವರ ಪ್ರೀತಿ ಕೊಡಿ ಅಂತ ಪ್ರೀತಿ ನಾನು ಉಂಟ ಅಂದೆ ನೀನು ಇರ್ಕಾಲಿ ಐಸ್ ಕ್ರೀಮ್ ತಿನ್ನಾರೆ ಬೈದೀನಿ ಲಡ್ಡು ಬಂದಿದ್ದು ನೊಂತೋಳಿ ಸಾದಿ ಗೊತ್ತಿಚ್ಚಿ ಯಾನಿರೇನು ಕೋಲಾಗ್ ಲೆಪ್ಪೆ ಅಪ್ಪಗ ಬಲೆ ಸ್ಟೇ ಆವೋಡು ಮಾತ್ರ ಕೋಲಾಗ್ ಆಪುಂಡ ರಾತ್ರಿ ಬರ್ರೆ ಸ್ಟೇ ಆವೋಡು ದಿವ್ಯಾ ಈಯೇ ಸಾಕ್ಷಿ ಅವ ಪಜೆ ಬರ್ಚಿ ಪಜೆ ಉಂಡಿಲ್ಲಡು ಅದು ಅವಳು ತಿನ್ನರೆ ಯಾನಿರೇನೇನ ಬರಿಟ ಅಂಡಲ್ಲ ಜಪ್ಡಾವೆ ಟೆನ್ಷನ್ ಬಂತು ಅಂದ್ರೆ ಕೋಲದ ಬಗನ ಒಂದು ನಿದ್ರೆ ಪ್ರಕಾಶ ಅದು ಗೊತ್ತೇ ಇಂಚು ನಿದ್ರೆ ಜಾಸ್ತಿ ಬೊಕ್ಕ ಮೀನು ನಾನು ಇಡೀ ರಾತ್ರಿ ಎಲ್ಲ ಫುಲ್ ಎಂಡ ಮನದ ನೀರು ನಿಲ್ಲಲ್ಲ ಬೊಕ್ಕ ಅನ್ನ ಮ್ಯಾನೇಜ್ ಇದ್ರಲ್ಲಿ ಆವ ದಿವ್ಯಾ ನೆನಪು ಮೇರೇನ್ ಮರ ಪುಚ್ಚಾವ ಯೂಟ್ಯೂಬ್ಗೋಸ್ಕರ
ಅದನ್ನ ತಿನ್ನೊಂದಿರ್ಲಿಲ್ಲ ಚಪಾತಿದಲ್ಲ ಇದನ್ನ ಬಾರ್ದು ಕೊಡ್ತೀವಿ ಚಿಕನ್ ಬೊರಿಟೋ ಅಪ್ಪ ತಿನ್ನರೆ ಒಂದಿಜ್ಜಿ ಬೆಚ್ಚ ರೈತಂಜಿ ಪುದಾರ್ ಗೊತ್ತುಂಡ ಅಂದು ಏಪಲ ತಿನ್ಪೇರ ಇಚ್ಚಿ ಝೊಮ್ಯಾಟೊ ಆರ್ಡರ್ ಮಾಡಿ ಬರಿತಾ ಇಲ್ಲ ಗತ್ತಲ್ಲ ಚಿಕನ್ ಬೊರಿಟೋ ಓ ಹೆಂಗೆ ಅರ್ಥ ಆಯ್ತು ಜಿಂಡಲ್ಲ ಒಂಚೂರು ಬ್ಲೈಕ್ ಚಿಕನ್ ಬೊರಿಟೋ ಒಂದು ನಿಮಿಷ ಮುದ್ದಾರ್ ಬರ್ತೀನಿ ಬರಿತಾ ಇಲ್ಲ ಅದೊಂದು ಚಿಕನ್ ಕಂಡದ್ದು ಮಾಡ್ತೀನಿ ಚಿಕನ್ ಬೊರಿಟೋ ಓ ಅಂಚ ನಾನು ಐನ್ ಪೂರ ಎಕ್ಸ್ಪರಿಮೆಂಟ್ ಮಾಡಿದ್ವಿ मेरा बर्थडे पनोड़ दादा ಗೊತ್ತಿಲ್ಲ ಯಾನ್ ಮೇರೆಗೆ ಹಾಯತ್ ಮೆಸೇಜ್ ಮಾಡಿ ಆತೆ ಬೇತೆ ದಾಲ ಬಂದಿச்சு ಬೇತೆ ಪೂರ ಆರೆ ಪಂಡಿನಿ ಆರೆ ಸೀದ ಬರ್ತೇನೆ ಪಾಪ ಮೀಟ್ ಆಯಿರು ಏರೆ ಗಾಂಡಲ ಮೆಸೇಜ್ ಬಂತಿದ್ದ ಹಾಯ್ ಕಡಪುಂಡ ತಿಕ್ಕೋರಕ್ಕೆ నాకు ರಿಪ್ಲೈ ಬರ್ಪುಜಿ ಮೇ ರಿಪ್ಲೈ ಲ ಮಂತೇರು ರಿಪ್ಲೈ ಆಯ್ತು ವಾಯ್ಸ್ ಮೆಸೇಜ್ ಕಡಪ ಅದು ರಪ್ಪರಪ್ಪ ತಿಕ್ಕೇರಿ ಥ್ಯಾಂಕ್ ಯು ಅಂತ ಕಾಲೇಜ್ ನಾನು ಇರ್ಲಿಕ್ಕೆ ನಾನು ಮಸ್ತ್ ಚೆನ್ನಾಗಿ ಮೆಸೇಜ್ ಮಾಡ್ಕೊಂಡಿದ್ದೆ ಈಗ ಟೈಮ್ ಮುಚ್ಚದೆ ನಾವು ಮನಸ್ಸು ಒಪ್ಕೊಳ್ಳೋದು ಬೇರಾಗಲ್ಲ ಫೇಮಸ್ ಆಯ್ತು ಫೇಮಸ್ ನಮ್ಮ ಮಾತ್ರ ಮಿತ್ಕೊಂಡು ಬಾಕಿದ ಬ್ಲಾಗರ್ ಕೇಳಲೇ ಇಲ್ಲ ರಂಜಿತಾ ಗೌಡನ ಪಾತೆರಕ್ಕೆ ಸತ್ಯ ನಮ್ಮ ಪಾಪ ಇಲ್ಲದ ಗೊತ್ತಾಗುತ್ತೆ ಮಸ್ತ್ ಚೆನ್ನಾಗಿ ವೀಡಿಯೋಸ್ ಸ್ಕೂಲ್ ಶಾಟ್ ಮತ್ತೊಂದು ಒಂದು ಮೀಟ್ ಸಡನ್ ಅದ ಆಗಿದೆ ಅದೇ ನಾನು ಇಂಚೆ ಬರ್ತಿದ್ದೇನೆ ನಮ್ಗೆ ಇಂಟರ್ವ್ಯೂಗೆ ಬರ್ಬರಕ್ಕೆ ಇದ್ದೆ ಬರ್ತೀರಿ ತುಲೆ ಬತ್ತುಗ್ಲ ಏನು ಫ್ರೆಂಡ್ಲಿ ಪಾತಿದ್ರು ಫಸ್ಟ್ ಟೈಮ್ ಮೀಟ್ ಆಯ್ಲಿಕ್ಕೆ ಇಷ್ಟ ಮಾಡ್ತೀನಿ ನಿಜ ನಂಚೆ ಮಾಡ್ತೀನಿ ಕೆಲವರಿಗೆ ಇಷ್ಟ ಆಗ್ತದೆ ಮಾಡ್ತೀನಿ ಕೆಲವು ಮನೆಗೆ ಬಂದು ಬರ್ತೀನಿ ಬ್ಲಾಗರ್ ಆಯಿತು ಕೋಪನಪ್ಪ ಪಾತೇಜ್ ಗೊತ್ತೇನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂಚ ಪಬ್ಲಿಕ್ ಏನು ಗೊತ್ತೇ ಪೇಪರ್ ಪಾರ್ಟಿ ತಿಂಪೆ ಅಂಗಡಿದ ಪಂಡೆ ತಿನ್ನೊಚ್ಚಿ ಬಾಯಿ ಕೊಟ್ಟು ನೈಕ್ ಕಾಂಪೌಂಡಿಲ್ಲ ಬೆಚ್ಚಾರ ಬರ್ತಿತ್ತು ಗೋಲ್ಡ್ ಈರೊಂಚು ಕೈ ತಿನ್ಬೋ ಒಂಚು ಕೈ ಅವು ತಿನ್ಬೋ ಈ ಕನ್ನಡ ಬ್ಲಾಗ್ಸ್ ಹಿಂದಿಲ್ಲ ತಿಳ್ಬಾರ ಯಾನ ಮಾತೇನಲ್ಲ ಟೈಮ್ ಅವು ಐತಂದೆ ಕಮೆಂಟ್ ಮಾಡಿ ಒಂದು ಜನ ಸಬ್ಸ್ಕ್ರೈಬರ್ ಇತ್ತು ಕಮೆಂಟ್ ಮಾಡಿ ಹಾಗೆ ಖುಷಿ ಆಗ್ತದೆ ಆ ಒಂದು ಮಲ್ಲ ವಿಷಯ ನಮ್ಮ ನಿಕಲ್ಲ ಪೂರ ಕಮೆಂಟ್ ಬಂದ ಬಾಯ್ಡ ತಿನ್ಲೆ ಮಲ್ಲ ಬಾಯ್ಡ ಇಂಚ ಸತ್ಯ ಬಂದು ಓ ಕುಡ್ಲ ಗಾಯ್ಸ್ ಯಾವ ಎಂಗ್ಲ ಹೊಡ್ಲ ತಿಕ್ಕೊಂಡಿ ಪೋಂದುಲ್ಲ ಮತ್ತೆ ಪಿದಡ್ನ್ಯ ಸಿಟಿ ಸೆಂಟರ್ ಸಾರಿ ಫೋರಮ್ ಮಾಲ್ ಹಿಡ್ದು ಇರ್ ದೂರ ನನ್ನ ಮರತ್ತುಂಡು ಈ ರೀತಿ ದೂರ ಇಲ್ಲಾಗೆ ಜಿಪ್ಪುಂಡೆ ಆರು ತಿಂದು ಬೈದೇರು ಪೊಕ್ಕಡೆ ಖಾಲಿ ಒಂದು ಐಸ್ ಕ್ರೀಮ್ ತಿನ್ನಿ ಮಾತ್ರ ಬೊಕ್ಕ ಇತ್ತ ಇಲ್ಲಾಗೆ ಪೋಪುನತ್ತೆ